ಪೊರೆಯಳಂದವನು ನಮ್ಮ ಬಾಲಿಗೆ ಈ ರೀತಿದ
ಸಂಗತಿ ಆಗ್ತೀನಿ ನಮ್ಮ ಬಾಲ್ಯ ತೈತದ ಬೋತನು ಆ ಬಾಲ್ಯಕ್ಕೆ ನಾನು ಬದುಕುದಿ ಕುತ್ತಿಕೊಂಡು ಪಡೆದೇನು ಅಪ್ಪೆ ಹಠ ಬತ್ತರಾಗ ಈಶ್ವರದ ದಾನೆ ಕಲ್ತೇರಿ ಒಂಜಿ ಗೋನ ಕಂಜಿಡ್ದ ಪುಂಡುರ್ದ ಒಂಜನ ಪತ್ತೇರಿ ಒಂಜತ ತರಣಿ ಕಾಣ್ತದೆ ಎನ್ನ ಈ ಸರಿ ರಗುದಿಯೇರಿ ಆಡೆಗೆ ಮೈಸಂದಾಯದನ್ನು ಪುಡಜಿ ಪುದರಲ್ಲ ಕೊರಿಯೇರಿ ಆ ಕೊರ್ನಾ ಸಾತ್ ಇಂಚೆನ ಬುಡಿಯನ ಹೋಯಿ ಜೈ ಈಶ್ವರ ದೇವರ ಕೈ ಕೆರೆದು ಅಜ್ಜನೆ ಮಾಡವ ಜೀವಕಲೆ ಎಂದು ಕೊರಿಯರು ಇರನಡೆ ಪಾರ್ವತಿ ಬಂದಿ ದಾದಿಗೆ ನಾನು ಏನು ಪುಟ್ಟು ತೀತವಲ್ಲ ಜೀವಾತೆ ಎಂಕ ದಾದಲ್ಲ ಒಂಜಿ ಉದ್ಯೋಗ ಕೊರಲೆ ಅಮ್ಮೇರ ನಡೆ ಫೈರ್ ಕೇನಾಗ ಅಮ್ಮೇರ ದಾದ ಬಲ್ತೇರು ಇಂಬೆ ಸಾಮಾನ್ಯದೇ ಎತ್ತು ಇಂಬೇನು వాళ్ళ ಮೂಳು ಉಂತಾನಂದಿತ್ತನ ಎನ್ನ ಒಟ್ಟಿಗಿದ್ದರಗಳ ಕುಲ ಬಲಿಪೇರು ಮಹಾಮಲ್ಲ ಉಪದ್ರದ ಎಂದು ಪಂಡೇರು ಓ ಮಗ ಭೂಲೋಕಡು ದೈವಾದ ಮೇರಲ್ಲ ಓಲ ಧರ್ಮ ಉಂಟಾ ಧರ್ಮನೇ ಸ್ಥಾಪನೆ ಮಲ್ಪುಲ ಓಲ ಧರ್ಮ ಉಂಟಾ ಧರ್ಮನ ದೊಂಕುದು ಬತ್ತಲ ಅಂದ ಪಂಡೇರಿ ಒಂಜಿ ಪೊರ್ತುಡು ಲಿಂಗರೂಪಿಯಾದ ಯಾನ ನೆಲಾಪೆ ಭೂಲೋಕಡು ಅವಲೇ ಎನ್ನ ರಕ್ಷಣೆಗೆ ಉಂತುನ ದೆಯ್ಯ ಆವಡು ಪಂಡೇರಿ ಆರು ಪಂಡಿಲೆ ಕೋನೆ ಬತ್ತದ ಅವೇಲೋಕ ಭೂಲೋಕಡು ಅವೇತೋ ಜಾಗಿನ ಸೇರೊಂಡೆ ಕೆಲವು ಜನ ಏನನ್ನ ತೂನಾಗ ಒಂದೇ ಮರಳು ಕಟ್ಟಿಯರ ಸುರುವಲ್ತೇರಿ ಆ ಕಲ್ಲಾ ಪಾತಿನ ಮರಳು ಕುಡುಪಾಯ ಪಡೆ ಉಂಡೆ ಬತ್ತೆ ದುಂಬು ಬತ್ತದು ಯಾನ ನೆಲಾಯಿನ ಜಾಗಾಂಡಲ ಮಲ್ಪ ದಿನನಿತ್ಯದ ಸೇವೆಯನ್ನು ಮಲ್ತದಂಚಿನ ಸಂದರ್ಭಡು ಇನಿ ದಾದಂದು ತೂಪೇನೆ ಏರಾವರಿ ಮಾನವೇ ಬತ್ತದು ಎನ್ನ ದೇವರನ ಕರಟಿತನ ಮುಗುಳಿಗೆ ಕಾರುದೀತೆ ಬಂಡ ಇಂಬಿಯಾಗ ಓಡೆ ಮುಟ್ಟದ ಅಹಂಕಾರ ಇಂಬಿಯಾನ ಯಾನ ಬುಡುವೇನ ದಾನ ಯಾನ ಮೂಳು ಒರಿಯೇ ಉಳ್ಳ ಇನ್ನ ನಾನಾಯ್ತ ದೈವನುಲ್ಲ ಅಕ್ಲಿನ ಪೂರ ಲಕ್ಕ ಓಡಾತ್ರಿ ಜುಮಾದಿ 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 ಅತಿ ವೇಗ
ಹೋಗೊಟ್ಟದು ಓಲ ಧರ್ಮ ರಕ್ಷಣೆ ನಿಂತಿನ ಸಂದರ್ಭ ಎತ್ತಿನ ಕರಕ್ಕೆ ಓಕೆ ಎಂದು ನಿನ್ನಡೆಗೆ ಬತ್ತ ನಿನ್ನ ಮೋಡನೆ ತೂಪಿನ ಸಂದರ್ಭ ಭಾರಿ ಕೋಪಡಲ್ಲ ಎಂಕನ್ನು ತಾಯಿಗಳತ್ತ ಓ ಬೇಲೆ ಅವಡು ಪನ್ನ ದಾಂಡ ಎಂಕನ ಮಲ್ಪೋಯ
ಮುಗಳ ಮಿತ್ತ ಕಾರದಿ ಓಟ ಯೋರವರಿ ಮಲ್ಲ ಜನ ದೈವಿ ಶಕ್ತಿಯಿಂದ ಮಾಡಿದ ಎಣ್ಣೆ ಆಂಡ ಯೋರವರಿ ಬಾಲಕ್ಕೆ ಗೊಬ್ಬರಗ ಬೋಡಾದ ಭರತ ಮಿತ್ತ ಮಿತ್ತಾರಗ ಬಂಗಾಪಣ ಮಾಡದೆ ನಮ್ಮ ಮುಗಿಲಿದ ಮಿತ್ತ ಕಾರದಿಯೇ ನಿಮೆ ನಿಂಚಿನ ಪುಡುಪಿನ ಸರಿಯಾತು ತೀರ್ತು ಜತ್ತ ಜತ್ತ ಕಾಣುವಂತಾಯ್ತು ಮಾಡುತ್ತೆ ಶಕ್ತಿ ದೈವ ಜುಮಾದಿಯೇ ನಿನಗೆ ನಾ ಭಕ್ತಿಯುಳ್ ಎರಗುವೆನೋ ಜುಮಾದಿಯೇ ನಿನಗೆ ನಾ ಭಕ್ತಿಯುಳ್ ಎರಗುವೆನೋ ವ್ಯರ್ಥ ಕೋಪಿಸಬೇಡ ವ್ಯರ್ಥ ಕೋಪಿಸಬೇಡ ಅರ್ತಿಯೊಳ್ ಹರಸಿಲ್ಲ ದೂರ್ತನಲ್ಲವೋ ತನಿಯನ ಶಕ್ತಿ ದೈವ ಜುಮಾದಿಯೇ ನಿನಗೆ ನಾ ಭಕ್ತಿಯುಳ್ ಎರಗುವೆನೋ ಜುಮಾದಿಯೇ ಅಂಚಿನ ಭಯಸ್ವರೂಪರು ತೂಪುಳ ಚಿತ್ತ ಶಕ್ತಿಯ ನಡ ಇಜ್ಜಿ ಬರ್ಪಣೆ ಬಿಟ್ಟ ಭಕ್ತಿ ಇರ್ತದೆ ಅಯ್ಯ ಯಾನು ತಪ್ಪು ಬರ್ತದೆ ಅಂದ್ರೆ ನಿಕ್ಕಲು ಪಣ್ಣೊಂದಿಲ್ಲ ರೀ ಯಾನು ತನಿ ಏಪಲ ತಪ್ಪು ಬಲ್ಪನ ಎತ್ತು ತಪ್ಪು ಒಂದು ಗೊತ್ತಿತ್ತದ ಬಲ್ಪನ ಯಾನ ಈ ತನಿಯಂಡದಾನೆ ಎನಮೆಗೆ ಶುಕ್ರ ತಪ್ಪು ಬಲ್ಪನ ಈ ಪೊರ್ತದ ಗಲಿಗೆಗೆ ನಿಕ್ಕಲು ಪಣ್ಣೊಂದಿಲ್ಲ ರೀ
ಎಂಕಲ ಮುಗುಳ್ನ ಮಿತ್ತು ಕಾರಣ ಇದೀಯಾ ಎಂಕಲ್ನಲ್ಲತ್ತು ದೇವೇರನ ಮುಗುಳಿದ ಮಿತ್ತು ಕಾರುದೀಯಾ ದೇವೇರೇ ಬಂಡ ಏರುಂದು ಗೊತ್ತಿದ್ದಂತೆ ಹೋಯ್ತಿರ್ಲ எனக்கு ಆಂಡ ಒಂದು ವಿಚಾರ ಪನ್ಪೆ ಎನ್ನ ಅಪ್ಪೆಗೆ ಅರ್ತಿ ಬಿತ್ತಿದ ಸೊತ್ತೊಂದಕ್ಕೆ ನಂಗೆ ನಾರಾಯಣ ಗಾಯದ ಪುಳಿ ಐನು ಕೊಯ್ಯೊಡುವುದು ಬಂದು ಮರತ ಮಿತ್ತಿ ಏರ್ನ್ಯಾಯ ಅಪ್ಪೆನ ಮೋಕೆಯನ್ನ ಮಿತ್ತಂಚ ಬಾಲದ ಪ್ರೀತಿ ಅಪ್ಪೆನ ಮಿತ್ತಂಚ ಏರುನ ಯಾನು ಏರಿಯ ಮರಕ್ ಕಾರದೀವರೆ ಓಲೊಂದು ಯೋಚನೆ ಮಲ್ಪುನಗ ಓಲ್ಲ ಕಾರದೀಪುನ ಸ್ಥಿತಿ ಕಿಜ್ಜಾಡು ಕಾರು ಜಾರದು ತೆರಿದು ತಪ್ಪು ತೆರಿಯಂದೆ ತಪ್ಪು ಮಲ್ತಿರ ತೆರಿಯಂದೆ ತಪ್ಪು ಮಲ್ತಿನ ನಾನು ಪೊಟ್ಟುದೇ ಏಳು ನೆನ್ಯನೆ ನಿಕುಲು ದೈವಲು ಕ್ಷಮಿಸುವಂತ ಯೋಗ್ಯತೆ ನಿಕಳುಂಡು ಯಾರು ಮಲ್ತನೆ ಎಲ್ಲಿಯ ತಪ್ಪುನು ಕ್ಷಮಿಸಾದು ದೃಷ್ಟಿ ಮಲ್ತಿನ ತಪ್ಪು ಅಂಚಾದು ಪುನಗ ನಾನು ಅಂಗುಲು ಖಂಡಿತವಲ್ಲ ಸಭಿಸ ಸರಿಯಾದ ಶಿಕ್ಷೆ ಆವಡು ಎಂಚ ಗೊತ್ತುಂಡ ನಾನಲ್ಲವಲ್ಲ ತೆರಿಯಂದೆ ತಪ್ಪು ಮನ್ಪೆರ ಬಲ್ಲಿ ಐಕ್ ಬೋಡದ ಕದರಿಡಿತ್ತಿನ ದೈವಗಳು ಕಾರಣಿಕದಾದಂದು ತೊಯ್ಪಾವಡ ನೀ ನಾನೇ ಪಾತದೆ ಸುಮಾದಿ ಬಂಟೇನೆ ಕದರಿ ಕ್ಷೇತ್ರದ ಮುಗುಳಿದ ಮಿತ್ತ ಕಾರುದೀನಾಗಿ ಶಿಕ್ಷೆ ಹಂಚಿನ ಕೊರೋಡ ಐನ ಕೊರ್ದು ಬಿಡ್ತಾ ಈ ಪೊರ್ತುಗಾಯನ ಮಾಯ ಮಲ್ತದ ఆయన తూనగా ఆయలదల సామాన్య దయత్తు ಒಂಜಿ ರೀತಿದ ಶಕ್ತಿಯಾಡ ತೋಜೊಂದುಂಡು ಪ್ರಪಂಚಡು ನಾನವಿತ್ತುಗೆ ఆయల ಒಂಜಿ ದೈವಾದ ಮೆರೆಯರ ಉಂಡು ಐಕಬೋಡದ ఆయన ಕಲೆಕಾರರಿಗೆ ಎಂಚ ಉಂಡು ಕದ್ರಿ ಕ್ಷೇತ್ರದ ಸನ್ನಿಧಾನ ಕುಳಿದು ಬೈರಗ್ಗೆಯಾದಿನ ಮಗನೊಡನೆ ಇಂತೆಂದು ಎತ್ತಪೋದನೋ ಮಗನೋ ಬೈರಕ್ಕೆಯೂ ಆ ದಿನ ಮೂಜಾಂಡು
ಜತ್ರ ನಿದ್ರೆ ಬರ್ಪಜಿ ಪಗೆಲ್ ಬಡವಾನ ಬುರ್ಚಿ ತೆನಸು ಓಲು ಪೋಲ್ಲ ತನಿಯೇ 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 ಎಂದು ಕೇನೊತ್ತದೆ ಬೇತದಾಳ ಕೇನೊಂದು ಜತ್ರ ಅಲ್ಪದ ಅಪ್ಪರೇ ನೆಲೆತ ತಟ್ಟದ ಲೆಪ್ಪರಾನುಂಡು ಬಾಲೆ ಅಪ್ಪೆ ಮಗ ಯಾನು ಉಂಟಿಜಿ ಆಯ ಬರೋಡು ಬಕ್ಕವು ನೋಡು ಈ ಅಣ್ಣ ಕಾಯ ಬೋಡು ತನಿಯ ಇಜ್ಜದೆ ದಾನ ಗೊತ್ತುಜ್ಜಿ ಮನಸ್ಸಿಗೆ ಏನುಜ್ಜಿ ಮಗ ಕರಕರಿಯ ಒಂದುಂಡು ಬಾಲೆ ನಿಂದ ಬಂತಿದ್ದೇನ ಇಚ್ಚಿ ಮಗ ಕದ್ರಾಗ ದೇವರ ನಡೆ ಪೋಯಿನಂಚಿನ ತನಿಯ ದಾಯ ಪಿರ ಬತ್ತಜಿ ಅತ್ತ ಭತ್ತದ ಬೋಲಾನ ಕೊಟ್ಟೆಡೆ ಗೆತ್ತದೇನ ಬಂದು ಯೋಚನೆ ಬಂದು ಪೋಣ ಅಲ್ಪಲಾಯೇ ಬೈಜಿ ಬಚ್ಚೆಲು ಅಡಪ್ಪ ಇರಬಹುದು ಓಲ್ನಾ ಉಲ್ಪಡ ಕುಲ್ದೇನ ಅತ್ತ ಏರಲ್ಲ ಪೋಯಿನಲ್ಪ ಮನಸ್ಸಿಗೆ ಬೇರೆ ಮಂತನಗ ಬೋಡದೆ ಮನಸ್ಸು ಕರಕರಿ ಆದವಲ್ಲ ಕುಳ್ಳುದೇನ ದಾದಮ್ಮ ಎನ್ನ ತಪ್ಪ ಅಂದು ಅದು ಸುಮಾರು ಸರ್ತಿ ಲುಟಿ ಮಲ್ದೇನು ಪಕ್ರಿ ಮಲ್ದೆ ಆ ಬೇಜಾರು ಬೈಜೇನ ಅವನು ಅಪ್ಪೆ ತನ್ನೇ ಬೋಡು ಎಂಕು ಚೆನ್ನಯ್ಯ ತನ್ನೇ ಬೋಡು ದಾದ ಪಣ್ಣಲ ಎಂತಿಲ್ಲ ಗೊತ್ತುದಾಂತಿನ ಮತೀಜ್ಜನಂಚಿನ ನಿಕ್ಕು ಬೋಡು ಈ ಪುರ್ತಗಾನಗ ಯಾನ ಮಂತ್ರ ತಪ್ಪಾಣಪ್ಪೆ ಎಂದು ಕೇನುಡಿತ್ತಿನ ನಿನ್ನ ಮನಸ್ಸಿನ ತಾಯಿ ಬದಲಾವಣೆ ಮಂತ್ರ ಪಂಡ ಸ್ಪಷ್ಟ ಎಂಕಿನೆಟ್ಟ ಅರ್ಥ ಪಂಡು ತೋಜನ ಶಕ್ತಿಯಾನ ಮಿತ್ತು ಉಂಡು ಪಂಡ ಇತ್ತನ ಮಾತ ಮಂತ್ರ 7 ಜನ ತುಂಬುನ ಒರಿಯ ತುಂಬುದಿ ಎಂತಿನ ನೋಡು ಬಾಲೆ ಯಾನು ತೀರ್ಮಾನ ಮಂತದೆ ಎನ್ನ ತನಿಯೇ ಬರಂದೆ ಯಾನು ಮನಸ್ಸು ಬಂಜಿಗೆ ಒಂಜಿ ತಕ್ಕರ ನೀರು ಮುಟ್ಟಾಯೆ ಬಾಲೆನ ನಾಡೋದು ಪೊಪ್ಪೆ ನಾ ಓಲು ಬಡವಡು ಗುಲ್ದೇನ ಬಡವಗು ಮಾಡೋದು ಓಲು ಜತ್ತದೇನ ಬಂದು ತರಿಯಂದು ಆಯಗ ಒಂಜಿ ಚೂರು ಪೇರ ನುಪ್ಪುಡು ಪತ್ತೊಂದು ಯಾನು ಪೊಪ್ಪೆ ಮಗ ಈ ಪೊಟ್ಟೆ ಮಗ ಇನ್ನಡಿ ಏರ್ಲಜ್ಜಿ ಮೆಗ್ದಿವು ತಂಗಡಿ ಒರ್ತೆ ಇಪ್ಪುನು ಅಲಗ ಪೋಡಿ ಒಲಲು ಯಾನು ಆಯ್ನಾತು ಬೇಗ ಬರ್ಪೆ ಮಗ ತನಿಯ ನನ್ನೆಲ್ಲ ತೋಂದೆ ಬರ್ಪೆ ಮಗ ತೊಂದು ಬರೋಡು ಖಂಡಿತ ನೀವು ಗಂಟೆ ಓಕ್ರಿ ಮನ್ಪಡ ಬರಂದೆ ಆವಿಯ ನೀವಂಟಲ್ಲೆ ಬರ ಆವಿಯ ನಿನ್ನ ಅಮ್ಮೇರ ರಾಜ್ಯ ಉಂಟು ಈ ಪರಿಯನ್ನ ನೋಡು ಅನ್ನ ಹಾಲನು ಪಿಡಿದು ಮಾನಿನಿ ಅನ್ನ ಹಾಲನು ಪಿಡಿದು ಮಾನಿನಿ ಮುನ್ನ ಕರೆದಳು ತನೆಯ ನೀ ಎಲ್ಲಿ ಇರುವೆ ಮುನ್ನ ಕರೆದಳು ತನಿಯ ನೀನು ಇನ್ನೆಲ್ಲಿ ಇರುವೆ ತನಿಯ ನೀನೆಲ್ಲಿ ಇರುವೆ ಬಾರೋ ಮಗನೇ ಬಾರೋ ಮಗನೇ ತನಿಯ ಬಾ ಬಾರೋ ಮಗನೇ ಎನ್ನನಾಗ ಅನ್ನ ಹಾಲನು ಪಿಡಿದು ಮಾನಿನಿಗೆ ಮಗ ನಿನ್ನ ಅಪ್ಪೆ ಬೈದಳು ಮಗ ಓಲಲ್ಲ ಈ ಬಚ್ಚಲರಪ್ಪರೆ ಬಡ್ದು ಇದನ ಮಗ ಲಕ್ಕ ಮಗ ನಾ ಅಪ್ಪರೇ ಪದ ಹೋಗ್ಕೊಂಡು ಮಗ ಬಲ ಮಗ ತಣಿಯ ಬಲ ಅಂದ ಇನ್ನ ಕಣ್ಣಲ್ಲಿ ಕೆತ್ತು ಬಂದೆ ಎನ್ನ ಮನಸ್ಸು ಕೇರುಜಿ ಮಗ ದಾದನ ಮೈಕೈ ನಡುಕೋದನ್ನು ಪೋಡಿಗೆ ಅವನುಂಡು ನಾ ಪೋದು ಮೂಜಿದಿಂದ ಕರಿನ ಮಗ ಮಂಜಿಗೆ ಬಡವ ಚಂದೆ ಬಡವಗ ಬೋನಾದ ದಾನ ತಿಕ್ಕಂದೆ ಓಲ ಜತ್ತ ದಾನ ದಾನ ನಾ ಕಬ್ಬಿಲ್ದ ಬೆತ್ತದ ಗಿಂಡನೆ ನಿಕ್ಕೆ ನೀರಕ್ಕೊಂದು ಬೈದ ಪೇರಿಗೊಂದು ಬೈದ ಮಗ ನಾ ನಿಕ್ಕೆ ಪುಡಿ ಪುಡಿ ನುಪ್ಪು ಮತ್ತದ ಬೈದ ಮಗ ಬಲ ನಿಕ್ಕೆ ಮೋಕೆತ್ತ ಮಗ ಪೇರ ನುಪ್ಪುಡಿ ಏಪಲ ಮಗ ಬೋಲ್ಲ ಮಗ ತಣಿಯ ಓ ತಣಿಯ ತಣಿಯ ಓಲ್ಲ ಮಗ ತಣಿಯ ಓಕೋಣ ಮಗ ತಣಿಯ ಓಕೊಲ್ಲ ಮಗ ತಣಿಯ ಓಲ್ಲ ಧ್ಯಾನಿ ನಾರಂಗಾಯ್ ಕೊಯ್ಯಾರೆ ಉಪ್ಪಡಿಗ ಧ್ಯಾನಿ ನಾರಂಗಾಯ್ ಕೊಯ್ಯಾರೆ
ಬರ್ಪಿನ ಪುರ್ತುಡುಲ ಬರ್ಪಿನ ಪುರ್ತುಡುಲ ಅಪ್ಪರೆ ಝುಮಾದೆ ಬಾಯುನು ಮಲ್ದೆ ಅಪ್ಪರೆ ಝುಮಾದೆ ಬಾಯುನು ಮಲ್ದೆ ತಪ್ಪಾಯ ರಿಂಗಾಯಿ ಜಿ ಅಪ್ಪರೆ ದೇವರಿಗೆ ಸಂದೊಡಾಯಿನ ಪುದೆ ದೇವರಿಗೆ ಸಂದಡಪ್ಪೆ ದೇವರೇ ನನ್ನ ಮರ್ಯಾದೆ ಬರ್ತ ಮಗ ದೇವರೇ ನನ್ನ ಮರ್ಯಾದೆ ಬರ್ತ ಮಗ ಈ ಮಂತ್ರ ಜನ್ಮ ಜನ್ಮ ಮರಪುಜ ಮಗ ಇನ್ನ ಎದುರು ಮಗ ಬಲ ಮಗ ಯಾನ ಕೈಯಾರೆ ಉಂಟು ಮಗರಿಗೆ ಹಿಜ್ಜಪ್ಪೆ ಇರನಿ ಯಾನ ತೂವಲ್ಲ ಎನ ನೀರು ತೂವರ ಆಪು ಜಪ್ಪೆ ಆಪು ಜಿರಿ ಅಪ್ಪಗಂಡೆ ಯಾನಿಕ್ಕೆ ತೋಜು ಬೇಡ ಅಬ್ಬಪ್ಪೆ ಅಪ್ಪ ಎಕ್ಕೆ ತಾಯ ಮಗ ಈ ತೋಜು ಜಾ ಇರಗಿ ಇಷ್ಟೊಂದು ಪಣದು ನಾನಂಗಾಯಿದ ಪುಲಿನು ಕೊಯ್ಯರೆಂದು ಪೋಯಿನಾಯ ಯಾನು ಎನ್ನ ಕಾರು ಜಾರದು ದೈವೋಲ್ನ ಮುಗುಲಿದ ಬಿಟ್ಟು ಕಾರು ತೀದು ಕುಡಿಯಪ್ಪೆ ತಪ್ಪಾಳಂದು ಪಂದು ಕೇಳು ನಂಡಲ ತಪ್ಪುನು ಒಂದೊಂದಿರು ಏರು ಮಗ ದೈವ ಸುಮಾದಿ ಮೈ ಸಂದಾಯೆ ಮೊಕ್ಕುಲಿಯನ್ನು ಮಾಯ ಮಗನೇ ಯಮ್ಮನು ನೀನು ಎಂದಿಲ್ಲಿ ಮಗನೇ ಯಮ್ಮನು ನೀನು ಎಂದಿಲ್ಲಿ ಅಗಲಿ ಓದುವುದನ್ನು ಮರೆಯಲಿ ಮಗನೇ ಸೊಗದಿ ತಂದುದ ನಿಟ್ಟು ಪೋಪೆನು ನಾ ಸೊಗದಿ ತಂದುದ ಇಟ್ಟು ಪೋಪೆ ಇಟ್ಟು ಪೋಪೆ ನಾನು ಜಗದ ಒಡೆಯನು ಪೊರೆಯಲಿ ನಿಂದ ಜಗದ ಒಡೆಯನು ಪೊರೆಯಲಿ ಮಗನೇ ಎಮ್ಮನು ನೀನು ಇರದಿಲಿ ಅಗಲಿ ಪೋದುದನ್ನೆಂದು ಮರೆಯಲಿ ಮಗನೇ ಗಂಗಾಯ ಈ
ಪಂಡಿನ ಪಾತ್ರ ಸತ್ಯನ ಮಗ ಅಂದಪ್ಪೆ. ಈ ಪಂಡಿನ ಪಾತ್ರ ಸತ್ಯನ ಮಗ ಅಂದಪ್ಪೆ. ಈ ನಡೆ ಈ ಅಪ್ಪೆ ಬೈರಕ್ಕಿಗೆ ಕಣ್ಣಿಗೆ ತೂರ ತಿಕ್ಕುಜರ ಮಗ ಇಜ್ಜಪ್ಪೆ ಇಜ್ಜಿ ಧರ್ಮ ಕಾರ್ಯಕ್ಕೆ ಬೋಡಾದ ಪೋಯಿರಚ್ಚಿನ ನಿನ್ನ ಜುಮಾದಿ ಮೈಸಂದಾಯ ಬಂಟೆನ ಮಾಯ ಮಂತರ ಮಗ ಅಂದಪ್ಪೆ. ಮಾಯ ಮಂತರ ಮಗ ಮಾಯ ಮಂತರ ಮಗ ನನ್ನ ಏರನ್ನು ತಣಿಯದಲ್ಲ ಪುಡು ಮಗ ಯಾನು ಏರನ್ನು ತಣಿಯದಲ್ಲ பேரன் உப்புடு கொரோடு மகா நீ உருக்கல் குண்டிச்சந்தே அப்பே பரடே அப்பே இது படுப்புட பாத்திர ಕೇಳಿದೆ ಕರ್ಲು ಅಪ್ಪೆ ಮನಸ್ಸದ ಕರ್ಲ ಬೇರೆ ತೆರೆದು ನನ್ನ ತಂದು ಬತ್ತೆ ಮಗ ಅಂದಪ್ಪೆ. ಆನಿ ಇದು ಇನಿ ಮುಟ್ಟಲ ನನ್ನ ಮಂಜುನಾಥ ದೇವರ ನಡಗೆ ಕಡಪುರ ಅಡ ಮುಟ್ಟಲ ಈ ಇಲ್ಲದ ಒಂಜಿ ಮಹಾಲಕ್ಷ್ಮಿ ಇಲ್ಲದ ತುಡರಲ ಕೈ ಇತ್ತ ಮಗ ಎಂಕೆ ಪೂಜೆರು ತುಂಬುದು ಪೂರ್ಣನೆ ಎನ್ನ ಮನಸ್ಸಿಗೆ ಸಂಶಯದ ಬೀಜ ಪುಟ್ಟುಣ ಮಗ ಆ ಪಾತ್ರ ನಿಜಾಂಡ ಇತ್ತ ಯಾರು ತಪ್ಪು ಮಂತೆ ಮಗ ಎನ್ನ ಮರ್ಯಾದೆ ಹೊರಪೆರ ಬೋರ್ದ ಕಣ್ಣದ ಕಣ್ಣೀರ ಒರೆಸರ ಬೋರ್ದು ನನ್ನ ಕಡಪುಡ್ದನವೇ ಎನ್ನ ತಪ್ಪಾಡ ಮಗ ಎನ್ನ ತಪ್ಪಾಡ ಬಾಲ ನಿನ್ನ ಬೇಕಿ ನಿನ್ನ ಪದಯ ತಡಿಯ ಚೆನ್ನಾಗಿ ಬಂದೆ ತಡಿಯ ತಂದು ಬರ್ಪೆ ಪಟ್ಟದು ಹಾಗೆ ಹೆಚ್ಚಿನ ಉತ್ತರ ಕೊಡು ಮಗ ಯಾರು ನನ್ನ ಹೆಚ್ಚ ತೂಪುಡು ಬಾಲ ಅಯ್ಯೋ ಮಗ ಮಾತ ಬೆಮ್ಮೆರೆ ಬರೇನ ಬರವನು ತಪ್ಪರೆ ಏನಿದ್ರ ಸಾಧ್ಯಜ್ಜಿ ಮಗ ಯಾರು ಏತ ಮುಳ್ತದ ಏತ ಕಡನೀರು ಪಾಡದ ನಿನ್ನ ಕೈ ಮುಗಿರಲ್ಲ ಈ ನನ್ನ ತಿಕ್ಕುಜ ಬಂದು ಗೊತ್ತಾಡು ಮಾಯಕಾರ ದೈವಲು ಹಿರಿಯ ಮಾಯ ಮಂತದ ನಾಟಕ ದೈವ ಸಂಕಲ್ಪನ ಬೀರದೇಗಳಿಗೆ ದಾಲ ಪಂಚದಿಯರ ಅಪ್ಪಜಿ ಬಲ ಆಟ ಮಗ ಬಲ എന്റെ പാലയ്ക്ക് പോണത് പോ കിടക്കപ്പിന്റെ പെത്തത കിണ്ടിന് പേരിന് 11 തട്ടേക്ക് കൊടിയിലെ പാടത്ത് 30 നിരയാണ് ദാസം ಈರೆ ಕಂತಿನ ಪೇರು ನುಪುನು ಈರೆ ಕಂತಿನ ಪೇರು ನುಪುನು பேரி பற்பின மரத முதலிட பேரு பற்பின மரத முதலிட பாரி நிஷ்டெடுதீது போலே பாரி நிஷ்டெடு தீது போலே தூராயித்தே ಈರಕಮೋತಿನ ಪೇರನು ಪುನು ಪೇರಿ ಬರ್ಪಿನ ಮರೆತ ಮುದಲಿಡು ದೀದು ಪೋಲೆ ಅಪೆರೆ ಆಯ ಆಯ ಕಣನೀರು ಪಾಡಡಪ್ಪೆ ಈರು ಕಣನೀರು ಪಾಡಿಯರೆ ಬಲ್ಲಿ ಅಪ್ಪೆ ಈರು ಕಣನೀರು ಪಾಡಿಯರೆ ಬಲ್ಲಿ ಕಣನೀರು ಪೂರ ಮುಗಿದಾನ ಮಗ ನನ್ನ ಕಣನೀರು ಬರ್ಪುಜಿ ಬಲ ಅಪ್ಪೆ ಹೊರ ತಿಳಿತಿನಾಯೆ ಹೊರ ಬುಲಿತಿನಾಯೆ ಎನ್ನ ಬಾಲ ತನಿಯ ನೀರು ತಾಂಕದ ಬಲ್ಲ ಬಲ್ತರತ್ತೆ ಕಡೆ ಮುಟ್ಟ ಉರ್ತೊನ್ನ ಭಾಗ್ಯ ಎನ್ನ ಪಾಲಗಿಚ್ಚಿ ಬಾಲ ಅಪ್ಪೆ ಮಗ ಇರೆಗೊಂಜಿ ಬಾಸೆನ್ನು ಕೊರಿಯೆ ಈರು ಬಲಸಿನ ನುಪ್ಪು ಒಂದು ಏಪಲ ಈ ತನಿಯನ ಜೀವನನು ಶಾಶ್ವತವಾದಿ ಪುಡಪ್ಪೆ ಎಂದು ಪಂಡೆ ಅವನ ಕಣ್ಣೆದುರು ಇಜ್ಜತ್ತ ಮಗ ಇಜ್ಜಪ್ಪೆ ಕಣನೀರು ಪಾಡಡೆ ಕಣನೀರನ್ನು ತೂಪುನಂಚತ್ತ ಆ ಸಾದಿ ಆ ಸಾಮರ್ಥ್ಯ ಎರಡು ಇಜ್ಜಪ್ಪೆ ಅಂಚಾಂದು ಪಂಡದು ಈರನನ್ನು ತೂಯಿಜರು ನಂಡಲ ಯಾನೀರನ್ನು ತೂವಂದುಲ್ಲಪ್ಪೆ ಒಂದು ಸತ್ಯಪ್ಪೆ ಬಾಲಿಗ ಅರ್ತಿ ಫಿರ್ತಿದ ಸೊತ್ತು ಈ ಪೇರಾ ನುಪ್ಪು ಓಲು ದೀವಡು ಮಗ ಅಂದು ಕೇಳಂದುಲ್ಲರೇ
ಅವಳು ತೋಜಿನ ಪೇರು ಬರ್ಪುನ ಮರತ ಮುದೆಲ್ಡು ಕೊನದು ದೀಲೆ ಕಣ್ಣಾರ ತೂಪೆಪ್ಪೆ ಗಾಳಿಯಾರ ಸೇವನೆ ಮಲ್ಪೆ ಇನ್ನಿಡ್ತು ಬೊಕ್ಕ ಈ ನೆರೆತ್ತಿನಲ್ಪ ನಿಜಾಪೆ ಒಂಜಿ ಲೆತ್ತರಂದಂಡ ಸಾರವೋ ಕೊನ್ನ ಅಜ್ಜ ಕೊರಗಜ್ಜಾದ ಮೇರೆ ಪೆಪ್ಪೆ ಅಜ್ಜ ಕೊರಗಜ್ಜಾದ ಮೇರೆ ಪೆಪ್ಪೆ ಅಜ್ಜ ಕೊರಗಜ್ಜಾದ ಮೇರೆ ಯಾನೇ ತಪ್ಪಮ್ಮಂತೆ ಮಗ ಹೆಂಗ ತೆರಿಯಂದೆ ಪೋಂಡು ಪ್ರತಿ ಒಂಜಿ ಕ್ಷಣಕ್ಕುಲ ನಿನಕ್ಕೆ ಯಾನು ಲೆತ್ತದು ಕಡ್ಡನ ತೆರಟು ತುಂಬಾದ ಸಂತೆಗೆ ಪೋದು ಬರ್ಪುರ ಪುರ್ತರು ಯಾನು ಮನ್ಪುರ ಹಾರಡು ಮಾತಿರ್ಲ ಒಂಜಕ್ಕೆ ಪತ್ತೆಗೆ 1000 ಪಾಲು ಉತ್ಪತ್ತಿ ಪಣ್ಣ ಅಂದ ಎಂಚ ಬತ್ತಲು ಮಂದಿ ಯೋಚನೆ ಮಂತೆ ಇನಿ ಏರನ್ನ ಇಲ್ಲ ಬಾಕಲಿಗೆ ಪೋದು ಕೊಡತದು ಅಟೆಲ್ಲ ಮನ್ಪುಣ ಪರಿಸ್ಥಿತಿ ತರ ಬೈರಕ್ಕೆನ ಬೈಜದ ಇಲ್ಲಲ್ಲ ಇನ್ನು ಸೇರಿ ಅರಿ ಬೊಕ್ಕ ಜಿಲ್ಲೆಗೆ ಕೊರ್ಪುರಂಚಿನ ಕೈ ನೀಕು ಒದಗಾದ ಬತ್ತನ ಎಂಚ ಬಂದು ಯೋಚನೆ ಮಂತನ ಈಕೆ ಪ್ರಶ್ನೆಗೆ ಉತ್ತರ ದಿಕ್ಕಿದ್ದು ಜನ ಹೆಂಗ್ ಮಾನ ಮರ್ಯಾದೆ ಪೋವುಂದುಂಡು ಏಳು ಪುದರು ಕೊಡಪುರ ಜನಮಾನಿನಕಲು ಇಜ್ಜರು ಬಂದು ಯುಗರ ನೀರು ಪಾಡಿನ ಪೊರ್ತನ ಕನ ನೀರು ಒಂಜಿ ಪುಟ್ಟು ನೀರನ್ನು ಭೂಮಿ ಅಪ್ಪನ ಮಟ್ಟಲಿಗೆ ಬೂರಿಯರ ಬುರಂದಂಜನ ಎನ್ನ ಬಾಲೆ ತಡಿಯೇ ಅವೇ 7 ಜನ ತುಮ್ಮನ ಪುದರು ಮನುಪುದ ಮತ್ತು ತುಮ್ಮನಗನ ಯಾರು ಯೋಚನೆ ಮತ್ತೆ ಏರು ಬಂದು ಯೋಚನೆ ಮನ್ಕೊಡಿರ್ತದೆ ಇಚ್ಚಿ ಮಗ ಎನ್ನ ಜೀವನೋಡು ಈ ನಮ್ಮನೆ ಆವು ಬಂದು ಕನ ಮನಸ್ಸರ ನೆನೆತಿಜ್ಜನ ಮಗ ನೆನಪಿಜ್ಜಾಡು ನನ್ನ ಶಾಶ್ವತವಾದ ಒರಿಪನ ಸೌಭಾಗ್ಯ ಎನ್ನ ಪಾಲ್ಗಿಜ್ಜಿ ದೇವರ ದಾದ ಗೊತ್ತಿನ ಚಾಕಿರಿ ಮರುಪನಾಲ್ಪ ಎಂಕೊಂಜಿ ಅವಕಾಶ ಕೊಡ್ತಾರ ದಾನ ಕಡೆ ಕೊಂಜಿ ಪಾತರ ಪಂಡ ಒಂಜಿ ಲೆಪ್ಪಗೆ ಪತ್ತೆಗೆ 1000 ಹೋಕರು ಅಮ್ಮ ಈರು ಕೊಡ್ತಿರಂಜಿನ ಕುಡುಪು ತಮ್ಮನೂ ಯಾನು ಶಾಶ್ವತವಾದ ಪ್ರಪಂಚದ ಮಾತನ್ನ ಕೈಟಲಗೆ ತಡುವೆ ಪಂಡ ಅಪ್ಪ ಕಂಡ ಈ ಒಂದು ಮಹಾಶಕ್ತಿ ಬಂದು ಗೊತ್ತಾಂಡು ಈ ಒಂದು ಕಣ್ಣಿಗೆ ತೋಜನ ಮಹಾಮಲ್ಲ ಮೂರ್ತಿ ಗೊತ್ತಾಂಡು ಸಾನ್ನಿಧ್ಯ ಕ್ಷೇತ್ರ ನೆಲೆ ಆಪಣ ಗೊತ್ತಾಂಡು ಮಗ ಸರಿ ಮಗ ಈ ಅನ್ನ ಲೆಪ್ಪುಗೆ ಹೋಕೊಂಡತ್ತ ಮಗ ಈ ಪ್ರಪಂಚಡು ಈ ಭೂಮಿ ಅಪ್ಪನ ಮಟ್ಟಲ ಉತ್ಪತ್ತಿ ಆಯ್ತು ಎತ್ತೋ ಜೀವರಾಶಿಲ ಮಾನವರುಳ್ಳಂತ ಮಾನವ ಕುಲಕೋಟಿಗೆ ಇವನಿ ಕಾರ್ಮಿಕದ ಅಜ್ಜೆ ಕೊರಗಾಜ್ಜ ಆದ ಮೆರಳ ಮಗ ಅಕಲ ಲೆಪ್ಪುಗೆ ಹೋಕೊಳ್ಳ ಮಗ ಅಕಲ ಲೆಪ್ಪುಗೆ ಹೋಕೊಳ್ಳ ಮಗ ಅಣ್ಣ ಕೊಡತನ ಪೇರ ನುಪ್ಪುನು ಪೇರ ಬರ್ಪುನ ಮರಕ್ಕೆ ಮೈಪೋಡು ಒಂದು ಪಂತೆ ಆ ಮೊದಲೇ ದೀಪ ತುಳುವ ನಾಡುದ ಸ್ವಾಮಿ ತನೀಯನೇ ತುಳುವ ನಾಡುದ ಸ್ವಾಮಿ ತನೀಯನೇ ಭಕ್ತಿರೇಡ ತೋಜಾಲೆ ಕರುಣೆನೆ ಇರು ಭಕ್ತಿರೇಡ ತೋಜಾಲೆ ಕರುಣೆನೆ ಸತ್ಯದ ಮೂರ್ತಿಗೆ ಧರ್ಮನು ಕಾಪುಲೆ ಸತ್ಯದ ಮೂರ್ತಿಗೆ ಧರ್ಮನು ಕಾಪುಲೆ ಈ ತುಳುನಾಡು ಡುಂತಿನಂಜಿ ಮಹಾಶಕ್ತಿಯೇ ಕೊರಗತನೀಯನೆ ಸ್ವಾಮಿ ಕೊರಗನೀಯನೆ ಸ್ವಾಮಿ ಕೊರಗಜ್ಜ ಸತ್ಯ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ
ಈ ಜಾತಿಗೆ ಏರ್ಲೈಜಿ ದೇವರು ಮಲ್ಲ ಸ್ವಲ್ಪ ಸತ್ಯರು ತೆರೆ ಅಂಡೇರಿ ಎನ್ನ ಅಪ್ಪೆರಿ ಈ ಪೊರ್ತದ ಗಲಿಗೆ ಎನ್ನ ಫಲಾಗಿ ಅನ್ಯಾಯ ಆದ ಬೋಂಡು ಅಂಚ ಒಂದು ಪಡೆದು ಎನ್ನ ಅಪ್ಪೆರಿಗೆ ಏಪಲ ನೆಮ್ಮದಿ ಬಂದ್ಪ ದಿಕ್ಕರ ಸಾಧ್ಯ ಇಚ್ಚಿ ಐಕಾತ್ರ ಆರು ಏಪಲ ಎನ್ನದು ಕಣ ನೀರು ಪಾಡ್ರೆ ಬಲ್ಲಿ ಬರ್ಪ ಕಾರಣಗೆ ಅಕ್ಲಿನ ಇರುವೆರಲ್ಲ ನನ್ನ ಮಾಯದ ಬಟ್ಟೆ ತಿಗೊಂಡೆ ಅಂಚ ಒಂದು ಪಡೆದು ಏರ್ ಅನ್ಯಾಯ ಬಂತಾರ ಅಕ್ಲಿನ ಕೈಟಿ ಕಂಚಿನ ಮುಟ್ಟಳಿಂದ ತೊಂಡೆ ಎಂಕು ಬಾಡ ಸ್ನಾನ ತೊಂಡೆ ಅಂಚ ಅಂದು ಬಂದು ಮೂಲೆ ಎತ್ತುಂಡೆ ಯಾವಂತ ಎನ್ನ ತೇಲು ಗುಂಚನು ಕೆಲವಾರು ಕಡೆ ಸಫಲ ಮಲ್ಪಡು ಐಕ ಬೋಡಾದೆ ನಳಪ್ಪದು ಕಷ್ಟಡಕೊಳ್ಳ ಒಂದಿತ್ತೆ ಆ ಪೊರ್ತುಗೂ ಈ ಕುತ್ತಾರ ಪದೌದ ಇರುವೆರು ದೈವಲು ಬತ್ತೇರಿ ಪಂಜಂದಾಯಲ ಬಂಟೆಲ ಆ ಪೊರ್ತದ ಗಲಿಗೆ ಹಾಕಲು ಕೇಂಡೇರಿ ಏರಿ ಎಂದು ಕೇಂಡೇರಿ ಯಾನು ತನಿಯೇ ಎಂದು ಬಂಡೆ ನಿಖಲ ಕಷ್ಟದಾಲ ಅಂದು ಕೇಂಡೆ ಅಕಲ ಕಷ್ಟನ್ನು ಪಂಡೊಂಡೇರಿ ಉದ್ಯಾವರ ಮಾಡದ ಇರುವೆರು ಮಿಗ್ಗೆ ಬಲ ಎಸ ದೈವಲು ಎಂಕ್ಲೆಗೆ ಮೂಲು ಸಾನಮಾನ ಬೋಡೊಂದು ಕೇನೊಂದುಲ್ಲೇರಿ ಎಂಕ್ಲೆನ ಕುಲ್ಲರೆ ಬಿಡುಪುಜೇರಿ ಎಂಕ್ಲ ಮರ್ಯಾದಿನ ಮಾತ್ರ ತೆತ್ತೊಂದುಲ್ಲೇರಿ ಬಂದು ನಿರ್ಣಯ ಪಂಡೇರಿ ಅಂಚಾನಂದ ಅಂಡ ನಿನಾರ್ದಾಕ್ಲೇನ ದೂರ ಮಲ್ಪಲ್ಲಿ ಅಂದು ಕೇಂಡೇರಿ ಯಾನು ಮಲ್ಪಾದ ಕೊರಿಯನ್ನ ನೆಂಕುದಾನ ಕೊರುವದ್ದು ಕೇಂಡೆ ಅವಾಗ ಆ ಪೊರ್ತುಗೆ ಬಂಡೆ ಗುಡ್ಡೆಡಿ ದಿಕ್ಕ ಅಗೆಲು ಅವೇ ಪ್ರಕಾರವಾದ ತಟ್ಪೆದ ಅಗೆಲು ನಿನ್ನ ಮಾತ ಕೊರ್ಪೆಯನ್ನು ಹೊಂಡೆ ಅವಾಗ ಆ ಒಂದು ಬಂದು ಒತ್ತೊಂಡೆ ಅಂಚಿದ್ದ ಗಲಿಗೆಗೆ ಅಕ್ಲಿಗೆ ಗಿಡ್ಪಡತ್ತ ಎಂಚ ಗಿಡ್ಪುನು ಒಂದು ಯೋಚನೆ ಮಲ್ಪಂಚಿದ್ದ ಗಲಿಗೆಗೆ ಆ ಬೂಡುಗು ಬೊಗ್ಗೊಂಡೆ ಬೂಡುದ ಕಿದೆಟ್ಟಿತ್ತ ಅಂಚಿತ್ತ ಕಬೆತ್ತಿ ಬೆತ್ತನ ಮಾಯಕದ ಕಬೆತ್ತಿ ಬೆತ್ತನ ನಿರ್ಮಾಣ ಮಲ್ಪೊಂಡೆ ಆಯ್ತ ಕಾರಣ ಕಟ್ಟೆ ನೆತ್ತರನ್ನು ಪಾಡೊಂಡೆ ಮಾಸನ್ನು ಬಿಟ್ಕೊಂಡು ಬಂದೆ ಆ ಪೊರ್ತುಗು ಮೆಗ್ಗೆ ಪಾಳೆ ದೈವಲ್ಲಿ ಇರುವೆಲ್ಲ ತೂದುವ ಇನ್ನು ಪಿರ ಪಾರಿಯೇ ಪಾರ್ನಂಚಿತ್ತ ಗಲಿಗೆಗೆ ಈ ಪಂಜಂದಾಯ ಬಂಟೆ ಎನ್ನ ಕೈತಲ್ ಬತ್ತೇರಿ ಎಂಕ್ಲೆ ಬತ್ತಿರ ಕಷ್ಟನು ದೂರ ಮಲ್ತಾ ಪಂಡೇರಿ ಅಪಗ ನಿಖಲು ಕೊರ್ಲೆಕ್ಕ ನಿಖಲು ಇಂಚಿನ ಕೊರಿಯಾರದಲ್ಲಿ ನಾನು ಗೆತ್ತೊನ್ವೆ ಅಂತ ಪಂಡೊಂಡು ಬತ್ತೆ ಅಪಗ ತುಂಡು ಗ್ರಾಮ ಸಾರಲ ಪಟ್ಟ ಎಂಕು ಕೊರೊಂದು ಬತ್ತೇರಿ ಏಳು ಕಲ್ಲು ನಮ್ಮ ಒಂದು ಬತ್ತೇರಿ ಐನೆರಡು ಬಕ್ಕ ಸಾರಲ ಪಟ್ಟದ ಅಜ್ಜೆ ಬಂದು ಪಂಚಿತ ಹೊರಪುದಿ ಒಂದು ಬತ್ತೆ ಈ ಪೊರ್ತದ ಗಲಿಗೆಗೆ ಕುತ್ತಾರ ಪದ ಉಡು ಸಾರಲ ಪಟ್ಟ ಅಜ್ಜೆ ಆದ ಮೇಲೆ ಒಂದು ಬತ್ತಿಂತದ ಸತ್ಯ ಅವಾಗ ಈ ಪೊರ್ತ ಗಲಿಗೆ ಮೂಲೆ ಪುನತ್ತಿ ನಂಬಿನಕ್ಲೆಗೆ ಇಮ್ಮುಂಡು ಕೊರಡು ಎನ್ನ ಮಾಯದ ಬದಿಪು నేను సత్య తోజాడు బందు విదార్దుంతుదే తూనగ ఇంక తోజినట్టే ఉండు ತುಳುವ ನಾಡುಲು ನ್ಯಾಯ ಧರ್ಮವಾಯ ಆಯ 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 ನಾಡೋಲು ನ್ಯಾಯ ಧರ್ಮವಾಯ ಮುಲ್ಕಿ ನಾಡೋಲು ನ್ಯಾಯ ಧರ್ಮವ ಉಳಿಸಿ ಪೊರೆಯಲು ತನ್ನ ಪಕುತರ ಹಲವು ರೂಪವ ತಾಳ್ದು ತನಿಯನು ಚೆಲುವಿನಿಂದಾಯ ಮುಲ್ಕಿ ನಾಡೋಲು ನ್ಯಾಯ ಧರ್ಮವ ಉಳಿಸಿ ಪೊರೆಯಲು ತನ್ನ ಭಗವತರ ಹಲವು ರೂಪವ ತಾಳ್ದು ತನಿಯನು ಚೆಲುವಿನಿಂದ ಆಯ ಅರೆಗೆ ಕೈ ಮುಗಿತೊಂಡೆ ಅರೆಗೆ ಪುಷ್ಪನ್ನು ಹಾಡಂಡೆ ಅಪ್ಪೆ ಈಗ ಜಾಗಗೆ ಅನ ಬರ್ತದೆ ಎಂಗೊಂಜಿ ಜಾಗ ಓಲಾಡಲ್ಲ ಕೊರುವರೆ ಎಂದು ಕೇಂಡೆ ಹೊರ್ತು ಬಣ್ಣ ಕದಿಕ್ಕೆ ಅನ ಕೊರ್ಪೆಂದ ಆರ್ಲೆಂಕ ಭಾಷೆನ ಕೊರುಂಡೆ ಅಂಚ ಒಂದು ಹಣ ಧರ್ಮ ರಕ್ಷಣೆಗೆ ಹತ್ತಿನ ಈ ಧರ್ಮನೂ ಅರ್ಥೊಂದುವಲ್ಲ ಅಂದು ಬಂಡೆ ಆ ಒಂದು ಅಪ್ಪೆಗೆ ಬಂಡುಂಡೆ ತೂನಗೆ ಎಂಕು ತೋಜಿನು ಭಾಗೀರಥಿ ಧರ್ಮಾತ್ಮದಿ ಪುಣ್ಯಾತ್ಮದಿ ಓಲು ಕಲ್ಲು ತೋಜಿನ ಕೈ ಮುಗಿದೆ ಭಕ್ತಿ ಮಲ್ತೊಂದುಲ್ಲಲು ಅವಾಗ ಎಲ್ಲನೂ ನಮ್ಮ ಒಂದುಲ್ಲಲು ಹೊಂಟ್ಪುನ ಅತ್ತೆ ಅಂಚದು ಹೊಂಡಾಳ ಧರ್ಮ ಉಂಡು ಬಂದ ಸತ್ಯ ಆದುಕೊಂಡು ಅವಾಗ ಧರ್ಮಾತ್ಮರಿ ಓರುಲ್ಲೇರ ಅವಳು ಅನ್ಯಾಯ ಬನ್ಪುನಲ್ಲ ಉಂಡು ಅನ್ಯಾಯ ದೂರ ಮಲ್ಪಡು ಧರ್ಮನು ಓರಿಪಡು ಅಕಲು ಆ ಯೋಚನೆ ಉಲ್ಲೇರಿ ಆ ಯೋಚನೆ ಮಾತ್ರ ದೂರ ಮಲ್ತದೆ ಅಕ್ಲೆಗಿಂಚಿನ ಬೋಡ ಇನ್ನು ಕೊರಡು ಆ ಮಣ್ಣಲ್ಲ ಯಾನ ನೆಲೆ ಅವರು ಏಪ
ಎಂಚ ಅಕ್ಲೇ ಬತ್ತಿನ ಕಷ್ಟನ ಮಾತ ಪರಿಹಾರ ಬಂತೊಂದು ಈ ರೂಪಡು ಅಕ್ಲನ ಕಷ್ಟನ ಪರಿಹಾರ ಮಲ್ಪಡಕ್ಕೆ ಎನ್ನ ರೂಪಡು ಹೋದು ಅಕ್ಲನ ಕಷ್ಟನ ಮಾತ ಪರಿಹಾರ ಮಲ್ತದೆ ಅಕ್ಲನ ಇಷ್ಟೊಂದು ಈಡೇರಿಸಾದು ಆ ಮಣ್ಣಿಡ್ಲ ನೆಲ ಅವರಲ್ಲ ಐಕಾತ ಅಕ್ಲನ ಯೋಚನೆದಾದುಂಡ ಅಕ್ಲ ದಾದ ಆಸೆಂಡ ಐನು ಈಡೇರಿಸಾದು ಪೊರ್ತು ಬಣ್ಣಗ